ನಮಸ್ತೆ ಫ್ರೆಂಡ್ಸ್, ಇನಿಯಾನು ಮೆತ್ತೆ ಗಂಜಿನ ಮಂತದು ತೋಚ್ಪೊಂದುಲ್ಲೆ ಇತ್ತವೇನೆ ಇಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಅರಿನು ಬೇಯ್ಪಾಯರೆ ಏತು ನೀರು ಬೋಡುತುಲ್ಲೆ ಆತು ನೀರ್ನಿ ಯಾನ್ ಮೂಲು ಪಾಡೊಂದುಲ್ಲೆ. ನೀರು ಕೊದ್ದಿನ ಬಕ್ಕ ಒಂಜಿ ಕಪ್ಪುದಾತ ಅರಿನು ದೆತೊಂದೆ ಅವೇನು ದೆಕ್ಕದು ಪಾಡೊಂದುಲ್ಲೆ. ಯಾನ್ ಮೂಲು ಬೊಲಂತ ಅರಿನು ದೆತೊಂದೆ ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಬೋಡಾಯಿನಾತು. 1 ಟೇಬಲ್ ಸ್ಪೂನ್ ದಾತು ಮೆತ್ತೇನು ಪಾಡೊಂದುಲ್ಲೆ. ಅನಂದೇನು ಸೈಟ್ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ. 1 ಕಪ್ಪು ದಾತು ತಾರಾಯಿಂದ ತೊಂದೆ ಅವೇನು ಮಿಕ್ಸಿ ಜಾರ್ಗೆ ಪಾರ್ದು ಸಣ್ಣ ಕಡೆವು ನೋಡು. ಇತ್ತ ತುಲೆ ಕಡೆದಾತಂಡು ಇಂಚನೆ ಸಣ್ಣ ಕಡೆ ಉಂಡಾಂಡು. ಬೇಯರೆ ದೀತಿನ ಅರಿಲ ಮೆತ್ತಲ ಬೇಯ್ತದುಂಡು ತುಲೆ ತೋಷ್ಪ ಒಂದುಲ್ಲೆ. ಅರಿ ಬೇಯ್ತಿನ ಬೊಕ್ಕ ಯಾನ್ ಕಡೆ ದೀತಿನ ತಾರಾಯಿನ ಪಾಡೊಂದುಲ್ಲೆ. ನೀರು ಪಾಡ್ನಾಗ ಏತು ನೀರು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಇತ್ತ ಬೆಲ್ಲನ ಪಾಡೊಂದುಲ್ಲೆ. ಅರ್ಧ ಕಪ್ಪು ದಾತು ಬೆಲ್ಲನ ದೆತೊಂದೆ. ಏಲಕ್ಕಿದ ಪೌಡರ್ ಅರ್ಧ ಟೀ ಸ್ಪೂನ್ ದಾತು ನನಂದೇನು ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು. ಇತ್ತ ತುಲೆಂದು ದಪ್ಪ ಉಂಡು ಐಕೆ ಯಾನ್ ಪಿರಲ ಒಂತೆ ನೀರ್ನು ಪಾಡೊಂದುಲ್ಲೆ. ಇತ್ತ ಪಿರೋಂತ ಉಪ್ಪುನು ಪಾಡೊಂದುಲ್ಲೆ. ಅಕಡೆ ನಮ್ಮ ಉಪ್ಪುನು ಪಾಡೊಂದ ಅಂಡಲ ಉಪ್ಪು ಚಪ್ಪೆ ಎತ್ತಿನ ಹಿಡ್ದಾದು ಯಾನ್ ಪಿರೋಂತ ಉಪ್ಪುನು ಪಾರ್ದು ಲಿಡ್ ಮುಚ್ಚಿದು ಕೊದ್ದೆರೆ ಬಿಡೊಂದುಲ್ಲೆ. ಇತ್ತ ತುಲೆ ಮೆತ್ತೆ ಗಂಜಿ ರೆಡಿ ಆತುಂಡು. ಮೆತ್ತೆ ಗಂಜಿ ಕೊದ್ದಿದ್ದುಂಡತಿ ಒಂದು ಇತ್ತ ಆತುಂಡು. ಪ್ಯಾನ್ಗೆ 1 ಟೇಬಲ್ ಸ್ಪೂನ್ ದಾತು ತುಪ್ಪನು ಪಾಡೊಂದೆ. ತುಪ್ಪ ಒಂತೆ ಬೆಚ್ಚಾಯಿನ ಬೊಕ್ಕ ಕೊರಂಟನು ಪಾಡೊಂದೆ. ಕೊರಂಟ್ ಒಂತೆ ಗೋಲ್ಡನ್ ಬ್ರೌನ್ ಬತ್ತಿನೇಟವೇನು ಫ್ರೈ ಮಂತೊಂಡಾಂಡು. ಇತ್ತ ಒಂತೆ ದ್ರಾಕ್ಷಿಯನ್ನು ಪಾಡೊಂದುಲ್ಲೆ. ಇತ್ತಂದೇನು ಮೆತ್ತೆ ಗಂಜಿಗೆ ಪಾಡೊಂದುಲ್ಲೆ. ಈ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನಲ್ನ ನನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.